ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಒರ್ಮಮೂಜಿ 20 ಉಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ನಿಕುಲು ಬಾಬನ ಕರ್ತವ್ಯ ಬೊಕ್ಕ ಗುಣಕುಲ್ನ ಸಹಿತ ಅರೆನು ನೆನಪು ಮಲ್ಪುಡು. ನೆನಪುಡ್ದೆ ನಿಕುಲು ವಿಕರ್ಮ ಜೀತಾಪರ್ ವಿಕರ್ಮದ ಮೈಲಿಗೆ ಭಸ್ಮ ಆದ್ಬೋಪುನು. ಪ್ರಶ್ನೆ: ವಾ ಜೋಕ್ಲೆಗ್ ಮಸ್ತ್ ಸಹಜವಾದ ಜ್ಞಾನದ ಧಾರಣೆಯಾಪುಂಡು. ಉತ್ತರ: ಏರಡ ಒವ್ವೆ ಪರತ್ತು ಉಲ್ಟ ಸುಲ್ಟ ಸಂಸ್ಕಾರ ಇಜ್ಜಿ ಏರ್ನ ಬುದ್ಧಿ ನೆನಪುಡ್ದು ಶುದ್ಧವ ಅಂದು ಪೋಪುಂಡು ಅಕ್ಲೆಗ್ ಮಸ್ತ್ ಎಡ್ಡೆ ಜ್ಞಾನದ ಧಾರಣೆಯಾಪುಂಡು. ಪವಿತ್ರ ಬುದ್ಧಿದಕುಲೆ ಅವಿನಾಶಿ ಜ್ಞಾನ ರತ್ನಲು ಒರಿಯುಂಡು. ಭೋಜನ ಮಸ್ತ್ ಶುದ್ಧವಾದುಪ್ಪಡು ಬಾಬಗ್ ಸ್ವೀಕಾರ ಮಲ್ಪದು 5 ಬೊಕ್ಕ ತಿನ್ಪುನೆರ್ದವರಲ್ಲ ಸಹ ಜ್ಞಾನದ ಧಾರಣೆ ಎಡ್ಡೆ ಆಪುಂಡು. ಧಾರಣೆ ಮಲ್ತೊಂದು ನಿಕುಲು ಮುರಳೀಧರರಾದ ಉಡ್ಪಾರು. ಗೀತೆ: ಹಿರೇನ್ ಲೆಪ್ಪೆರೆ ಮನಸ್ಸು ಇಚ್ಛೆ ಮಲ್ತೊಂದುಂಡು. ಓಂ ಶಾಂತಿ. ಆತ್ಮ ಪರಮಾತ್ಮನ ಲೆಪ್ಪುಂಡು. ಕೇವಲ ಆತ್ಮ ಪಂದು ಪಂಡರಡ ಆತ್ಮ ಅಂತೂ ಶಬ್ದರ್ದು ಭಿನ್ನ ಆದುಂಡು ಪಂದು ಪಂಡ್ಪೇರು. ಆಯ್ನೆರ್ದವರ ಜೀವಾತ್ಮ ಪರಮಾತ್ಮನ ಲೆಪ್ಪೇರು. ಭಕ್ತರ್ನ ಬುದ್ಧಿ ಪರಮಾತ್ಮಗಾದು ಒಲ್ಪೊಲ್ಪಗ ಪೋಪುನು. ಮನುಷ್ಯರ್ಲ ಎಂಚಿನೆಲ್ಲ ತೆರಿಯೊಂದಿಜ್ಜೇರು. ದ್ಯಾಗ್ ಪಂಡ ಅಕುಲು ಪರಮಾತ್ಮನ ಸರ್ವವ್ಯಾಪಿ ಪಂದು ತೆರಿಯೊಂದೇರು. ಐದವರ ಬುದ್ಧಿ ಓಡೆಗೋ ಪೋಪುನು. ಸರ್ವವ್ಯಾಪಿ ಪಂದು ತೆರಿಯುನ ಕಾರಣ ಮಾತೆರ್ಲ ಭಗವಂತನ ರೂಪಾದುಲ್ಲಿರು ಪಂದು ಪನ್ಪೇರು. ಅರೆನು ಲೆಪ್ಪೇರು. ಅಂಡ ಬುದ್ಧಿಡು ಲಕ್ಷ್ಯವಿಜ್ಜಿ. ಪರಮಪಿತ ಪರಮಾತ್ಮನ ಕಡೆಕ್ ಬುದ್ಧಿ ಪೋಪುನೇನೇ ಇಜ್ಜಿ. ಒವ್ವೇ ಜೀವಾತ್ಮನ ಬುದ್ಧಿಡು ಎಂಕುಲು ಜ್ಯೋತಿರ್ಲಿಂಗೊನ್ನು ದ್ಯಾಗ್ ನೆನಪು ಮಲ್ಪ ಪನ್ಪುನ ವಿಚಾರ ಬರ್ಪುನನೇ ಇಜ್ಜಿ. ಅಕುಲು ಎಂಕ್ಲಿಗೆ ಎಂಚಿನ ಕೊರ್ಪೇರು. ಎಂಕುಲು ಅರೆನು ದ್ಯಾಗ್ ನೆನಪು ಮಲ್ಪೊಡು. ಏರು ಮಸ್ತ್ ಎಡ್ಡೆ ಕೊರ್ದು ಪೋಪೆರೋ ಅಕ್ಲೇನು ನೆನಪು ಮಲ್ಪರು. ಅಕ್ಲ ನೆನಪು ಜೀವನವಿಡಿ ಒಪ್ಪುಂಡು. ಏರಾಂಡಲ ನಯ ಪೈಸೆ ಕೊರ್ಂಡಲ ಸಹ ಕೊರ್ದು ದೆತೊನು ನಾವು ನಡಪುಂಡು. ಅಂಡ ತೆರಿಯೋನ್ಲೆ ಏರಾಂಡಲ ಬಡವಿರುಪ್ಪೆರು ಅಕ್ಲೆಗ್ ಏರಾಂಡಲ ಇಲ್ಲು ಕಟ್ಟದು ಕೊರಿಯರ್ಡ ಅತ್ತಂಡ ಅಕಲ್ನ ಪೊಣ್ಣಗ್ ಮದುವೆ ಮಲ್ಪುನೆಟ್ಟು ಸಹಯೋಗಿ ಅಪ್ಪೆರು ಪಂಡಿತ್ತಂಡ ಅಪಗ ಜೀವನ ಪರ್ಯಂತರ ಅಕಲ್ನ ನೆನಪುಪ್ಪುಂಡು. ಇಂಚಿನಕುಲು ಎಂಕುಲೆಗ್ ಇಲ್ಲುನು ಕಟ್ಟದು ಕೊರಿಯರು ಪಂದು ಅಕಲ್ನ ನಾಮ ರೂಪ ನೆನಪುಪ್ಪುನು. ಮುಲ್ಪಲ ನಿಕುಲು ಜೋಕುಲು ತೆರಿಯೊಂದರು ಬಾಬಾ ಎಂಕ್ಲೆಗ್ ವಿಶ್ವದ ಮಾಲೀಕಾದು ಮಲ್ಪೇರು. ಮನುಷ್ಯರ್ದುಲ ಆತ್ಮ ಪರಮಾತ್ಮನ ಜ್ಞಾನನೇ ಇಜ್ಜಿ. ಆತ್ಮ ಅತಿ ಸೂಕ್ಷ್ಮವಾದುಂಡು. ಅವು ಗೊತ್ತಾಪನನೇ ಇಜ್ಜಿ. ಏಪ ಉಲಾಯ್ಗ್ ಪ್ರವೇಶ ಮಲ್ಪೇರು 5 ಬೊಕ್ಕ ಪಿದೈಗ್ ಬರ್ಪುನು. ಇಂದು ಮಸ್ತ್ ಸೂಕ್ಷ್ಮವೈನ ವಿಚಾರವಾದುಂಡು. ಅಂಡ ಸಾಕ್ಷಾತ್ಕಾರನ್ಲ ಸಹ ದಿವ್ಯ ದೃಷ್ಟಿರ್ದೇ ಓಡಾಪುನು. ಅಕುಲು ಬ್ರಹ್ಮತತ್ವ ಪಂದು ಪನ್ಪೇರು. ಐತ ಮಿತ್ತ ಅಕಲ್ನ ಸಾಕ್ಷಾತ್ಕಾರಲ ಆಪುನು. ಅಖಂಡವೈನ ಬೊಲ್ಪು ತೋಜುಂಡು. ಅಂಡ ಪರಮಾತ್ಮನ ಬಗ್ಗೆ ಮನುಷ್ಯರು ತೆರಿಯುವನಂದಿನ ಅಂಚಿನ ವಸ್ತು ಅತ್ತು. ಅತ್ತಂಡ ತೆರಿಯುವನಂಚಿನ ವಸ್ತು ಅತ್ತು. ನಿಕುಲು ಜೋಕುಲ್ನ ಬುದ್ಧಿಡ್ಲ ಸುರುಕು ಲಿಂಗ ರೂಪತ್ತುಂಡು. ಇತ್ತೆ 6 ನಕ್ಷತ್ರದ ಸಮಾನ ಪಂದು ಬುದ್ಧಿಡುಂಡು. ಆತ್ಮದ ರೂಪಲ ಅವೇ ರೀತಿ ಉಂಡು. ಬೇತೆ ಒವ್ವೇ ವಸ್ತು ಪೆರ ಸಾಧ್ಯಜ್ಜಿ. ಪರಮಾತ್ಮೆಲ ಸಹ ಅವೇ ಬಿಂದು ರೂಪವಾದುಲ್ಲಿರು. ಇತ್ತೆ ಲಕ್ಷ್ಮೀನಾರಾಯಣರ್ನ ಮಹಿಮೆ ಏತೊಂಜುಂಡು. ಅಕ್ಲೆಡ ಎಂಚಿನ ಪೊರ್ಲುಂಡು. ಆತ್ಮ ಅಂಚನೆ ಶರೀರ ರಡ್ಡುಲ ಸತೋಪ್ರಧಾನ ಪವಿತ್ರವಾದುಂಡು. ಹರ್ಷಿತ ಮುಕುಲು ಪೊರ್ಲಾದುಂಡು. ಆತ್ಮಲ ಮಸ್ತ್ ಸೂಕ್ಷ್ಮ ವಸ್ತು ಅತ್ತೆ. ಆತ್ಮ ಮೈಲಿಗೆ ಅನಗ ಪ್ರಕಾಶತೆದ ಕಡಿಮೆಯಾದುಪ್ಪುಂಡು ಪಂದು ತೆರಿಪವಡಪುಂಡು. ಈ ಪ್ರಕಾಶಲ ಕಡಿಮೆಯಾದುಪ್ಪುಂಡು ಹೆಚ್ಚಾದುಪ್ಪುಂಡು ಸಹ ಮಸ್ತ್ ಸೂಕ್ಷ್ಮ ವಿಚಾರ ಆದುಂಡು. ಎಂಕುಲು ದೀಪದ ಉದಾಹರಣೆಯನ್ನು ಕೊರ್ಪ ಆಂಡ ಆತ್ಮ 5 ಇಲ್ಯ ನಕ್ಷತ್ರವಾದುಂಡು ತೂಪೆರು 5 ಬೊಕ್ಕ ಮರೆಯಾದು ಬಿಡ್ಪುಂಡು. ಈ ರೀತಿ ಸಾಕ್ಷಾತ್ಕಾರವಾಪುಂಡು. ಇತ್ತೆ ನಿಕುಲು ಬಾಬನ ಸ್ಮರಣೆನು ಮಲ್ಪರು. ಬಾಬಾ ತನ್ನ ರೂಪನು ಪನ್ಪೆರು. ಶಿವಬಾಬನ ನೆನಪು ಮಲ್ಪುನೆರ್ದವರ ವಿಕರ್ಮ ವಿನಾಶ ಆಪುಂಡು ಪಂದು ನಿಕುಲು ತೆರಿಯೊಂದರು. ಭಲೆ ಬೇತೆ ಮನುಷ್ಯರು ಶಿವನು ನೆನಪು ಮಲ್ಪೆರು. ಆಂಡ ಈ ಜ್ಞಾನರ್ದು ನೆನಪು ಮಲ್ಪುಜೇರು ಅಕ್ಲೆಗ್ ಗೊತ್ತೇ ಇಜ್ಜಿ. ಗೊತ್ತಿಜ್ಜಂದಿನ ಕಾರಣ ವಿಕರ್ಮ ವಿನಾಶ ಎರ ಸಾಧ್ಯ ಇಜ್ಜಿ. ಎಂಕುಲು ಯೋಗ ಮಲ್ಪುನೆರ್ದವರ ವಿಕರ್ಮ ಜೀತಾಪ ಪನ್ಪುನ ಅಕ್ಲೆಗ್ ಗೊತ್ತಿಜ್ಜಿ. ಎಡ್ಡೆ 5 ಬೊಕ್ಕ ದಾದಾಪುಂಡು ಇಂದು ಸಹ ಗೊತ್ತಿಜ್ಜಿ. ನಿಕುಲೆಗ್ ಬಾಬಾ ತೆರಿಪವೆರು ಯೋಗುರ್ದು ಎಂಕುಲು ವಿಕರ್ಮ ಜೀತಾಪ ಪಂಚವಿಕಾರದ ಮೈಲಿಗೆ ಭಸ್ಮ ಆಪುಂಡು. ತಿಳುವಳಿಕೆ ತಿಕ್ಕಿನ ಬೊಕ್ಕ ಆ ಖುಷಿರ್ದು ನೆನಪು ಮಲ್ಪೇರು.
ಬಾಬನು ನೆನಪು ಮಲ್ಪನೆರದವರ ವಿಕರ್ಮ ವಿನಾಶ ಆಪುಂಡು ಇಂದು ಅಕ್ಲೆಗ್ ಗೊತ್ತಿಜ್ಜಿ. ಇತ್ತೆ ಬಾಬಾ ಜ್ಞಾನವನ್ನು ಕೊರ್ಪೇರು ಆಂಡ ಮನುಷ್ಯರು ಮಾತೆರ್ಲ ಅಂದ ಶ್ರದ್ಧೆಡುಲ್ಲೇರು. ಆಯ್ನೆರ್ದವರ ಭಕ್ತಿ ಮಾರ್ಗೋಡು ಅಲ್ಪ ಕಾಲದ ಸುಖ ತಿಕ್ಕೊಂಡು ಇತ್ತೆ ಅಕಲಿನ ಮುಲ್ಪ ಲೆಪ್ಪೇರು ಪಂಡ ಅರೇನು ಮುಲ್ಪ ಲೆಪ್ಪೇರು. ನಿಖಿಲೆಗು ಗೊತ್ತುಂಡು ಲೆಪ್ಪುನ ಅವಶ್ಯಕತೆನೆ ಇಜ್ಜಿ ಪರಮಾತ್ಮನ ತೆರಿದೆ ಎಜ್ಜಿ ಐತ ಮಿತ್ತು ಐದು ಬಕ್ಕ ಎಂಚ ಲೆಪ್ಪೇರು ಏರನ್ನು ನೆನಪು ಮಲ್ಪೇರು ಅಕಲ್ನ ಮಹತ್ವಕ್ಕೆನು ಜೀವನ ಕಥೆಯನ್ನು ಗುಣನು ತೆರಿಪೋಡು. ಪರಮಾತ್ಮನ ಪರಿಚಯ ಅಂತೂ ಏರ್ನ ಕೈತಲ್ಲ ಇಜ್ಜಿ ಆಯ್ನೆರ್ದವರ ಜನ್ಮ ಜನ್ಮಾಂತರೊಡ್ದು ಎಂಚೆಂಚಿನ ಮಲ್ತೊಂದು ಬೈದೇರು ಪನ್ಪುನ ತಿಳುವಳಿಕೆ ಇಜ್ಜಿ. ಇತ್ತೆ ಬಾಬಾ ಕುಲುದು ತೆರಿಪೊಂದುಲ್ಲೇರು ಗೀತೆರ್ಲ ಸಹ ಪನ್ಪೇರು ಈರು ಬತ್ತದು ಎಂಕುಲೆಗೆ ಜ್ಞಾನವನ್ನು ತೆರಿಪಾರಂದಿತ್ತಂಡ ಎಂಕುಲು ಕೇಂದು ಬೊಕ್ಕ ಬೇತೆಕಲೆಗ್ಲ ತೆರಿಪವ ಇಂಚ ಹಿಟ್ಟಡು ಉಪ್ಪುದಾತು ಸಾರ ಉಂಡು. ಅಂಚನೆ ಈ ಭಕ್ತಿ ಮಾರ್ಗದ ಗೀತೆಡ್ಲ ಒಂತೆ ಸಾರ ಉಂಡು. ಈ ಗೀತೆಡು ಬಾಬನ ಮಹಿಮೆಯುಂಡು. ಬಾಬನ ಲೆಪ್ಪೇರು ಈರು ಬತ್ತದು ಎಂಕುಲೆಗೆ ಪನ್ಲೆ ಎಂಕುಲು ಬೇತೆಕಲೆಗ್ಲ ಪನ್ಪಾಪ ಬತ್ತದು ಎಂಕುಲೆಗೆ ರಾಜಯೋಗನು ಕಲ್ಪೈನ ಬೊಕ್ಕ ಎಂಕುಲು ಮುರಳೀಧರಾಪ ಮುರಳೀಧರರಿಗೆ ಜ್ಞಾನಿ ಆತ್ಮ ಪಂದು ಪನ್ಪೇರು. ಬಾಬಾ ಅಂತೂ ನಿರಾಕಾರ ಆದುಲ್ಲೇರು. ಇದು ಅಂತೂ ನಿಗುಲು ಜೋಕುಲು ತೆರಿಯೊಂದರು ಐದು ಬಕ್ಕ ಆರು ಎಂಚ ಬರ್ಪೇರು ಇತ್ತೆ ಅಂತೂ ಗೊತ್ತಾದಂಡು. ಆತ್ಮ ಪರಮಧಾಮರ್ದು ಬರ್ಪುಂಡು ಸುರುಸುರುಕು ಗರ್ಭೋಡು ಪೋಡಾಪುಂಡು ಜೀವಾತ್ಮ ಮಾತೆರ್ಲ ಬಾಬನು ನೆನಪು ಮಲ್ಪೇರು ಆಂಡ ಆರ್ನ ಕರ್ತವ್ಯನು ಒಂತೆಲ್ಲ ತೆರಿಯೊಂದಿಜ್ಜೇರು ಕೇವಲ ಲೆತ್ತೊಂದುಪ್ಪೇರು ಆರು ಬರ್ಪುಣನೆ ಇಜ್ಜಿ. ಬಾಬಾ ಪನ್ಪೇರು ಏಪ ಸಂಗಮೇಗ ಶುರುವಾಪುಂಡು ಅಪಗ ಯಾನು ಎನ್ನ ಸಮಯಡು ಬರ್ಪೆ ಸಂಗಮೇಗ ಏಪ ಬರ್ಪುಂಡು ರಾತ್ರಿ ಪೂರ್ಣಾದ ಪಗೆಲಾನಗ ಸಂಗಮೇಗ ಬತ್ತಂಡು ಅಂಚೆನೆ ಬಾಬಾ ಜೊತೆಟು ಬತ್ತೇರು ಸಂಗಮೇಗೊಟ್ಟೆ ಬಾಬಾ ಕುಳುದು ಓದವೇರು ಇಂದು ಮಾತ ಪಾತೆರನು ನಿಕುಲು ಬ್ರಾಹ್ಮಣ ಜೋಕುಲೆ ತೆರಿಯೊಂದರು. ಯಾನು ನಿರಾಕಾರ ಎಂಚ ಬರ್ಪೆ ಬಂದು ಬಾಬನೆ ಕುಳುದು ತೆರಿಪೇರು ಇಂದೇನು ಏರ್ಲ ಏಪಲ ಸಹ ಯೋಚನೆ ಮಲ್ತಿಜರು. ಒಂಜಿ ವೇಳೆ ಕಲಿಯುಗದ ಅಂತ್ಯಡು ಬತ್ತೆರಡ ಕುಡ ಬರ್ಪೆರತ್ತೆ ಕಲಿಯುಗದ ಅಂತ್ಯ ಅಂಚನೆ ಸತ್ಯಯುಗತ್ತ ಆದಿ ಸಂಗಮೇಗೊಟ್ಟು ಬರ್ಪೇರು ಅವಶ್ಯವಾದ ಒವ್ವ ಆಂಡಲ ಕಾರ್ಯವನ್ನು ಮಲ್ಪೆರೆ ಬರ್ಪೇರು ಅವಶ್ಯವಾದ ಸೃಷ್ಟಿನು ಪಾವನ ಮಲ್ಪೆರೆಗಾದೆ ಬರ್ಪೇರೆಂದು ಪನ್ನಗ ಪನೊಲೆ ಇತ್ತೆ ಆದಿ ಸನಾತನ ದೇವಿ ದೇವತಾ ಧರ್ಮವನ್ನು ಸ್ಥಾಪನೆ ಮಲ್ಪೆರೆ ಬರ್ಪೇರು ಎಂಚ ಬರ್ಪೇರು ಇಂದೆನಿ ಏರ್ಲ ತಿರಿಯೊಂದಿಜೇರು. ಬಾಬಾ ಬತ್ತದು ಪ್ರಜೆಕ್ಲೇನು ರಚನೆ ಮಲ್ಪೇರು ಅಂಚನೆ ರಾಜಯೋಗವನ್ನು ಕಲ್ಪೋಡಾಪುಂಡು ಅತ್ತಂಡ ಕಲ್ಪೋಡು ಪಂಡಿತ್ತಂಡ ಏರೆಗೆ ಕಲ್ಪೋವೆರು ಸತ್ಯಯುಗತ ಆದಿಡು ದೇವಿ ದೇವತಾ ವರ್ಣ ಇತ್ತಂಡು ಐಕ್ಯ ಸುರುಕು ಬ್ರಾಹ್ಮಣ ವರ್ಣ ಇತ್ತಂಡು ಐದವರ ಅವಶ್ಯವಾದ ಬ್ರಹ್ಮನ ಶರೀರದ ಬತ್ತದು ಬ್ರಾಹ್ಮಣ ವರ್ಣನು ರಚನೆ ಮಲ್ಪೊಡಾಂಡು ಬ್ರಹ್ಮಗಳ ಪ್ರಜಾಪಿತ ಬಂದು ಪನ್ಪೇರು ಇತ್ತೆ ಬ್ರಹ್ಮ ಒಲ್ತುರ್ದು ಬತ್ತೇರು ಸೂಕ್ಷ್ಮ ತೊಣದು ತಿರ್ತುಗು ಬರ್ಪೇರೆ ವಿಷ್ಣುನ ಅವತಾರಣೆ ಮಿತ್ತಿರ್ದು ಗರುಡದ ಮಿತ್ತಡು ಸವಾರಿ ತೊಜಿಪವೇರು ಇತ್ತೆ ವಿಷ್ಣು ಇಡೀಗ ಬರ್ಪುನಂಚೆ ಇಜ್ಜಿ. ವಿಷ್ಣುನ ರಡ್ಡು ರೂಪ ಲಕ್ಷ್ಮೀನಾರಾಯಣ ಆದುಂಡು ಆಕುಲ್ಲ ಸಹ ಮುಲ್ಪ ಈ ವಿದ್ಯೆರ್ದು ಇಂಚಿನ ಪದವಿನ ಪಡೆಯರು ವಿಷ್ಣುನ ರಡ್ಡು ರೂಪ ಲಕ್ಷ್ಮೀನಾರಾಯಣರೇ ಪಾಲನೆ ಮಲ್ಪೇರು ಆಂಡ ಆ ರೀತಿ ಏರ್ಲ ಗರುಡ ವಾಹನೊಡ್ದು ಜಪ್ಪುಜೀರು ಅಂಚನೆ ಲಕ್ಷ್ಮೀನಾರಾಯಣರ ಆತ್ಮಲ ಜೊತೆಟು ಬರ್ಪುಜಿ ಸುರುಕು ನಾರಾಯಣನ ಆತ್ಮ ಬರ್ಪುಂಡು ಐದು ಬೊಕ್ಕ ಲಕ್ಷ್ಮೀನ ಆತ್ಮ ಸ್ವಯಂವರದ ಮಲ್ತದ ಐ ಬೊಕ್ಕ ವಿಷ್ಣು ಜೋಡಿ ರೂಪ ಬಂದು ಪನ್ಪೇರು. ರಾಧೆ ಕೃಷ್ಣ ಅವಶ್ಯವಾದ ವಿಷ್ಣುನ ರಡ್ಡು ರೂಪ ಆದುಲ್ಲೇರು ಬಾಲ್ಯಂಲ ಸಹ ತೊಜ್ಪವಿರತ್ತೆ ಈ ಪಾತೆರಳು ಬೇತೆ ಏರೆಗ್ಲ ಗೊತ್ತಿಜ್ಜಿ ಏಪ ಈ ಸುರುತ ನಂಬರ್ದಕುಲು 84 ಜನ್ಮ ಪೂರ್ಣ ಮಲ್ಪೇರು ಅಪಗ ಯಾನು ಮೊಕ್ಲಡೆನೆ ಬತ್ತದು ಕೂಡ ಮೊಕ್ಲೆನು ಸುರುತ ನಂಬರ್ದಕುಲು ಅದು ಮಲ್ಪೊಡಾಪುಂಡು ಪಂದು ಬಾಬಾ ಕುಳುದು ತೆರಿಪೋಯರು 84 ಜನ್ಮನು ಭೋಗಿಸದು ಅವಶ್ಯವಾದ ವೃದ್ಧಾವಸ್ಥೆ ಡುಪ್ಪುನಗ ಅಕಲ್ನ ಪುದರ್ನು ಬ್ರಹ್ಮ ಬಂದು ಇದು ಶಿವಬಾಬಾ ಬೆರಡನೆ ಪ್ರವೇಶ ಆದುಪ್ಪೇರು ಇತ್ತೆ ನಿಕುಲು ಜೋಕುಲು ಮನುಷ್ಯ ಸೃಷ್ಟಿ ಎಂಚ ರಚನೆಯಾಂಡು ಅಂಚನೆ ಏಪ ರಚನೆಯಾಂಡು ಬಂದು ತಿರಿಯೊಂದರು. ಈ ಪಾತೆರಡ್ದ ಜ್ಞಾನಲ ಮನುಷ್ಯರಿಗುಪ್ಪೆರೆ ಸಾಧ್ಯ ಇಜ್ಜಿ ಮನುಷ್ಯರು ಒವ್ವಾಂಡಲ ಹೊಸ ವಸ್ತುನು ಸಂಶೋಧನೆ ಮಲ್ಪೆರೊಂದಿತ್ತಂಡ ಸರ್ಕಾರದ ಕೈತಲು ಪೋಪೆರು ಐದು ಬಕ್ಕಾಕುಲು ಐನು ವೃದ್ಧಿ ಮಲ್ಪನಿಟ್ಟು ಸಹಯೋಗ ಕೊಡ್ಪೇರು. ಈ ಜ್ಞಾನಲ ಸಹ ಅವೇ ರೀತಿಯಾದಂಡು ಸುರುಸುರುಕು ಬಾಬಾ ಬತ್ತದು ಬೆರಡ ಪ್ರವೇಶ ಮಲ್ತೇರು ಬೆರಡ ಕುಳುದು ಜ್ಞಾನನು ಕೊರಿಯರು ಸುರುಕು ಒಂತೆ ಆತ್ಮಲಿತ್ತೇರು ಇತ್ತೆ ವೃದ್ಧಿಯ ಒಂದಪ್ಪು ಏತ್ ರಹಸ್ಯವಾಯಿನ ವಿಚಾರನು ನಿಕುಲು ಕೇನೊಂದಿತ್ತಾರೆ ಸುರುಕು ಒಂತೆ ಜ್ಞಾನ ಇತ್ತರು ಇತ್ತೆ ಆಳವಾದ ತಿಕ್ಕೊಂದುಂಡು ಆಂಡ ಆತ್ಮಡು ಪರತ್ತು ಉಲ್ಟಾ ಸುಲ್ಟಾ ಭಕ್ತಿ ಮಾರ್ಗದ ಸಂಸ್ಕಾರದಾದ ಒಂದು
ಅವು ಪಿದೈ ಬನ್ನಗನೆ ಜ್ಞಾನದ ಧಾರಣೆ ಆಪುಂಡು. ಯೋಗ ಉಪ್ಪುನಗನೆ ವಿಕರ್ಮ ವಿನಾಶ ಆಪುಂಡು. ಅಂಚನೆ ಬುದ್ಧಿ ಶುದ್ಧ ಆದುಪ್ಪುಂಡು. ಸುರುಕು ಒಂತೆ ಜ್ಞಾನಕ್ಕೆ ಎನ್ನಗಲ ಏತು ನಸೇರುಂಡು ಪಾರೊಂದು ಬರ್ಪೇರು. ಐದು ಬಕ್ಕ ಏತೊಂಜಿ ಆತ್ಮಲು ಬೂರ್ದು ಪೋಯಿರು. ಮಾಯಲ ಸಹ ಸುಸ್ತು ಮಲ್ಪುಂಡು. ಇತ್ತೆ ಬ್ರಾಹ್ಮಣ ಜೋಕುಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲೇರು. ಇಂದು ಪೂರ್ಣವಾದ ತೆರಿಪವಡ ಇಜ್ಜಿ ಬಂದಿತ್ತಂಡ ಮನುಷ್ಯರು ಭಯ ಪೋಡುವೆರು. ಇತ್ತೆ ಬಾಬಾ ಅಂತೂ ಅವಶ್ಯವಾದ ಬ್ರಹ್ಮನ ಶರೀರವನ್ನೇ ಪಡೆಯೋಡಪ್ಪು. ಅವಲ ಸಹ ಅನುಭವಿ ಆದುಪ್ಪೋಡು. ಇಲ್ಲಿಯ ಬಾಲೆಡ ಪ್ರವೇಶ ಮಲ್ಪೆರೆ. ಮಸ್ತ್ ಜನ್ಮದ ಅಂತಿಮೊಡ್ಲ ಬರ್ಪೆ ಬಂದು ಬಾಬಾ ಪನ್ಪೇರು. ಬೇರು ಮುಕುಲು ಮಸ್ತ್ ಶಾಸ್ತ್ರನು ಓದೋದೇರು. ಗುರುಕುಲೇನು ಮಲ್ತೊಂದೇರು. ಐತ ಮಿತ್ತು ಅನುಭವಿಯತ್ತೆ ಯಾನು ವಾನಪ್ರಸ್ಥ ಅವಸ್ಥೆಡುಪ್ಪೆ ಪಂದು ಬಾಬಾ ಪನ್ಪೇರು. ಶಾಸ್ತ್ರ ಇತ್ಯಾದಿನ ಓದಿದಿತ್ತರಡ ತೆರಿಪವಲಿ. ಬಾಬಾ ಇಂಚ ಬರ್ಪೇರು. ಅಂಚೆನೆ ಬತ್ತದು ಮನುಷ್ಯರನ್ನು ದೇವತೆಯಾದ ಮಲ್ಪೇರು ಬಂದು ಪರತ್ತು ಜಗತ್ತನ್ನು ಪೊಸದಾದ ಮಲ್ಪೇರು ಪನ್ಪು ನೀನು ನಿಗುಲು ತೆರಿಯೊಂದರು. ನಿಗ್ಲೆನ ಇತ್ತೆ ಪೊಸಬೆರಾದು ಮಲ್ತೊಂದುಲ್ಲೇರು. ಈ ಪರತ್ತು ಶರೀರಡು ರಾಜಯೋಗನು ಕಲ್ಪಾಯಿ ಬೊಕ್ಕ ಪೋದು ಸತ್ಯಯುಗಿ ಪೊಸ ಶರೀರನು ಪಡೆಪೇರು. ಐದು ಬಕ್ಕ ದೇವಿ ದೇವತೆ ಬಂದು ಪನ್ಪೇರು. ಅಲ್ಪ ಮಾಯೆ ಉಪ್ಪುಜಿ ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಬಂದು ನಿಕುಲು ತೆರಿಪೋಲಿ. ಬ್ರಹ್ಮಗುಲ ಪ್ರಜಾಪಿತ ಬಂದು ಪನ್ಪೇರು. ಇಂದೇನು ಮಾತೆರ್ಲ ಒಪ್ಪುವೆರು. ಭಗವಂತನು ಆದಮ್ ಬೇಬಿನ ಮೂಲಕ ರಚನೆ ಮಲ್ಪೇರು ಬಂದು ಮುಸಲ್ಮಾನರ್ಲ ಸಹ ತೆರಿಪೊಂದುಲ್ಲೇರು. ಯಾನು ರಾಜರೆರ್ದುಲ ರಾಜರಾದು ಮಲ್ಪೆ ಬಂದು ಗೀತೆಡು ಪನ್ಪೇರು. ಶೂದ್ರರೆರ್ದು ಬ್ರಾಹ್ಮಣರಾದು ಮಲ್ತದು ಜ್ಞಾನಾಮೃತನು ಪರ್ಪದು ರಕ್ಕಸರೇನು ದೇವತೆಯಾದು ಮಲ್ಪೇರು. ಭಲೆ ಇಂದೇನು ಬರೆತೇರು. ಆಂಡ ಸುರುಕು ಶೂದ್ರವರ್ನೆರ್ದು ಬ್ರಾಹ್ಮಣವರ್ನೋಡು ಬರ್ನಗ ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಬಂದು ತೆರಿಪೋದು. ಬ್ರಹ್ಮ ಪ್ರಜಾಪಿತಾದುಲ್ಲೇರು. ವಾಸ್ತವಿಕವಾದ ನಿಕುಲು ಸಹ ಬ್ರಹ್ಮನ ಸಂತಾನಾದುಲ್ಲರು. ಬ್ರಾಹ್ಮಣರ್ನ ಸುರುಕು ಸಂಗಮೆಗೊಟ್ಟೆ ಆಪುಂಡು. ಬ್ರಹ್ಮನ ಮೂಲಕ ಎಂಕುಲು ಬ್ರಾಹ್ಮಣರು ಓದುವ ರುದ್ರಜ್ಞಾನ ಯಜ್ಞದ ಸಂಭಾಲನೆ ಮಲ್ಪ ಎಂಕುಲ್ನ ವಿಕಾರದ ಆಹುತಿ ಕೊಡ್ಪ ಯಜ್ಞಡು ಮಾತೆಲ್ಲ ಸ್ವಾಹ ಮಲ್ಪೋಡಾಪುಂಡತ್ತೆ. ಐತ ಮಿತ್ತು ಎಂಕುಲು ರುದ್ರಜ್ಞಾನ ಯಜ್ಞದು ಬೇತೆ ಒವ್ವೇ ಕೊಳಕುನು ಪಾಡುಜ. ನಮ್ಮ ಪಾಪನು ಸ್ವಾಹ ಮಲ್ಪ ಒವ್ವೇ ಸೂಣು ಪೊತ್ತವಜ ಒವ್ವೇ ಶಬ್ದನು ಮಲ್ಪುಜ. ಅಕುಲು ಸ್ವಾಹ ಪಂದು ಏತೊಂಜಿ ಶಬ್ದ ಮಲ್ಪೇರು. ಎಂಕುಲು ಯೋಗಡುಪ್ಪ ಒವ್ವೇ ಶಬ್ದ ಉಪ್ಪುಜಿ ಮೌನ ಉಪ್ಪುಂಡು. ಯೋಗಾಗ್ನಿರ್ದು ಪಾಪ ಭಸ್ಮ ಆಪುಂಡು. ಈ ರುದ್ರಜ್ಞಾನ ಯಜ್ಞಡು ಯೋಗಾಗ್ನಿರ್ದು ಎಂಕುಲ್ನ ಪಂಚ ವಿಕಾರನು ಸ್ವಾಹ ಮಲ್ಪ ಅಪಗ ಎಂಕಲ್ನ ಪಾಪ ಭಸ್ಮ ಆಪುಂಡು. ಬ್ರಹ್ಮನ ಮಗಲು ಸರಸ್ವತಿ ಎಂದು ಗಾಯನ ಮಲ್ಪೇರು. ಅಕಲಿಗೆ ಜಗದಂಬ ಪಂದು ಪನ್ಪೇರು. ಅರೆರ್ದು ಮಾತಾ ಮನೋಕಾಮನೆಲು ಪೂರ್ಣ ಆಪುಂಡು. ಆರೆ ಐದು ಬಕ್ಕ ಲಕ್ಷ್ಮಿ ಆಪೇರು. ಜೋಕುಲೆಗ್ ಮಸ್ತ್ ವಿಚಾರನು ತೆರಿಪವಡಾಪುಂಡು. ಧಾರಣೆ ಮಲ್ಪೊಡುತ್ತೆ ಏಪ ಯೋಗಡುಪ್ಪರು. ಐದು ಬಕ್ಕ ವಿಕರ್ಮ ವಿನಾಶಾದ ಬುದ್ಧಿ ಪವಿತ್ರ ಆದಿಜ್ಜಿ ಪಂಡಿತ್ತೆಂದ ಅವಿನಾಶಿ ಜ್ಞಾನರತ್ನಲು ಉರಿವುಜಿ ಜೋಕುಳಿಗೆ ತೆರಿಪೋಡಾಪುಂಡು. ಸುರುಕು ಭೋಗದೀದು ಐದು ಬಕ್ಕ ಸ್ವೀಕಾರ ಮಲ್ಪೋಡಾಪುಂಡು. ದೇಪಂಡ ಮಾತೆಲ್ಲ ಆರೆ ಕೊಡ್ತೇರು. ಐನೆರ್ದವರ ಸುರುಕು ಅರೆನು ನೆನಪು ಮಲ್ಪಲೆ ಭೋಗನಿದ್ದೀದು ಔಹಾನ ಮಲ್ಪೋಡಾಪುಂಡು. ಐದು ಬಕ್ಕ ಸ್ವೀಕಾರ ಮಲ್ಪೋಡು. ಬಾಬಾ ಅಂತೂ ಸಂಪೂರ್ಣ ಪವಿತ್ರವಾದುಲ್ಲೇರು. ಎಂಕುಲು ನೆನಪು ಮಲ್ತರಡ ಬಾಬಲ ನಮ್ಮ ಜೊತೆ ಕುಲುದು ತಿನ್ರೆ ಸಾಧ್ಯನೆ. ಎಂಕುಲೇನು ಸಂಪೂರ್ಣ ಪವಿತ್ರರೆಂದು ಪಂಡ್ರೆ ಸಾಧ್ಯಜ್ಜಿ. ಐತ ಮಿತ್ತು ಎಂಕುಲು ಪತಿತೇರ್ನ ಜೊತೆ ಆರು ಸ್ವೀಕಾರ ಮಲ್ಪೆರೆ ಪಂಡ ಸುಗಂಧನು ದೆತೊನು ನೀ ಒನಸು ಮಲ್ತಿಲ ಕತ್ತು ಭಾವನೆಯನ್ನು ಸ್ವೀಕಾರ ಮಲ್ಪೇರು. ಏರು 75% ಧಾರಣೆ ಮಲ್ಪುನಂಚಿನ ಎಡ್ಡೆ ಜೋಕುಲು ಅಡಿಗೆ ಮಲ್ತದು ಬಾಬಾಗ ಕೊರಂಡ ಆ ಸುಗಂಧ ಎಡ್ಡೆಪ್ಪುಂಡು. ದೇಪಂಡ ಬಾಬಲ ಸಂಪೂರ್ಣ ಶುದ್ಧವಾದುಲ್ಲೇರು. ಆರು ಎಂಕುಲು ಪತಿತೇರ್ನ ಜೊತೆ ತಿನ್ರೆ ನಿಯಮ ಇಜ್ಜಿ. ಆರು ಸುಗಂಧನು ದೆತೊನುವಿರದಾನೆ ಬಾಬಾ ತೆರಿಪೇರು. ಯಾನು ಸುಗಂಧ ದಯಗು ದೆತೊನಡು ಯಾನಂತೂ ನಿಷ್ಕಾಮಿಯಾದುಲ್ಲೆ ಸುಗಂಧನು ದೆತೊನ ಕಾಮನೆಲ ಸಹ ಇಜ್ಜಿ. ಯಾನು 100% ನಿಷ್ಕಾಮಿಯಾದುಲ್ಲೆ ಭೋಗದ ಮಿತ್ತು ಪೋಪುಂಡು. ಬಹುರೂಪಿಲು ದೆತೊಂದು ದೇವತೆಲೆಗು ತಿನ್ಪವೇರು. ದೇವತೆಲು ಬ್ರಹ್ಮಭೋಜನ ತಿನ್ನೋಡು ಪಂದು ಇಷ್ಟ ಮಲ್ಪೇರು. ಐತ ಮಿತ್ತು ಬಾಬಾ ಬೊಮ್ಮ ಅಂಚನೆ ಮಿತ್ತಿರದು ದೇವತಾ ಆತ್ಮಲು ಬರ್ಪೇರು. ಅಕುಲು ಕುಳುದು ತಿನ್ನುಪೇರು. ಆಂಡಲ ಅಡುಗೆ ತಯಾರಿ ಮಲ್ಪುನಂಚಿನಕುಲು ಯೋಗಿಯಾದುಪ್ಪೋಡು. ಅಪಗ ರುಚಿರ್ದು ಆಸಕ್ತಿರ್ದು ತಿನ್ಪೇರು. ದೇವತೆಲು ಸಹ ಬ್ರಹ್ಮಭೋಜನದ ಮಹಿಮೆನು ಮಲ್ಪೇರು. ಬಾಬಾ ಪನ್ಪೇರು ನಿಕುಲ್ನ ಸೇವೆನು ಮಲ್ಪೆರೆ ಬೈದೆ. ಯಾನು ಪೂರ್ಣ ನಿಷ್ಕಾಮ ಸೇವಾಧಾರಿಯಾದುಲ್ಲೆ. ನಿಕುಲು ಭಲೆ 35 ಪ್ರಕಾರದ
ಪ್ರಕಾರದ ದಯಗು 108 ಪ್ರಕಾರದ ಭೋಗೋನೇ ದಿಲೆ ಭಕ್ತಿರು ಭೋಗೊಂಡಿದ್ದು 5 ಬೊಕ್ಕ ಭಕ್ತಿರೇ ಪಟೊಂದು ತಿನ್ಪಿರು ಭಗವಂತೆ ನಿಷ್ಕಾಮಿಯಾದುಲ್ಲೇರು ಐತಮಿತ್ತು ಅಕ್ಲೆಗ್ ಆಮಂತ್ರಣ ಕೊರಡು ಮಲ್ಲ ರಾಜ್ಯರ್ನಕುಲು ಏಪಲ ಸಹ ಕೈರ್ದು ಎಂಚಿನಲ್ಲ ದೆತೊನುಜೇರು ಅಕ್ಲೆಡ್ಲ ಮಸ್ತ್ ಪ್ರಕಾರದಕುಲು ಉಪ್ಪೇರು ಕೆಲವರು ದೆತೊಂದು ಬಿಡ್ಪೇರು ಬಾಬಾಗಲ ರಾಜ್ಯರ್ನ ಜೊತೆ ಇಟ್ಲ ಸಂಬಂಧ ಇತ್ತನತ್ತೆ ಐತಮಿತ್ತು ಎಂಕುಲು ಬಾಬಾಗಲ ಭೋಗೋನು ದೀಪ ಎಂಕುಲು ಬಾಬಾರ್ದು ವಿಶ್ವದ ಮಾಲೀಕ ಒಂದುಲ್ಲ ಪನ್ಪನ ಕಾಮನೆ ಉಂಡು ಆರಂತು ದಾತ ಆದುಲ್ಲೇರು ಇಂದು ಮಾತಲ ಸೂಕ್ಷ್ಮ ಪಾತೆರಾದುಂಡು ಭೋಗುನು ಓಡೆಗೋ ದೆತೊಂದು ಪೋಪುಜ ಮುಲ್ಪನೆ ಕುಳಿದು ವೈಕುಂಠದ ಸಾಕ್ಷಾತ್ಕರಣ ಮಲ್ತೊನುವೆರು ಮೂಲಿತ್ತುಂಡಲ ಸಹ ಮರತಲೆಕ ಆದು ಬುಡ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರ್ಗದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಜನೆ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಬಾಬಾ ಭಲೆ ನಿಷ್ಕಾಮಿಯಾದುಲ್ಲೇರು ಆಂಡ ಅವಶ್ಯವಾದ ಭೋಗೊಂದಿ ಓಡಾಪನು ಮಸ್ತು ಶುದ್ಧವಾದ ಅಡಿಗೆ ಮಲ್ತದು ಬಾಬನ ಜೊತೆ ಕುಳಿದು ತಿನ್ನೋಡಾಪನು ಈ ರುದ್ರ ಯಜ್ಞುಡು ಯೋಗ ಬಲರ್ದು ತಮ್ಮ ಪಾಪನು ಸ್ವಾಹ ಮಲ್ಪೊಡಾಪನು ಶಬ್ದಡು ಬರ್ರೆ ಬಲ್ಲಿ ಮೌನವಾದು ಪೋಡು ಬುದ್ಧಿನು ಯೋಗ ಬಲರ್ದು ಪವಿತ್ರವಾದ ಮಲ್ತೊನೊಡಾಪನು ವರದಾನ ನ್ಯಾರೆ ಬೊಕ್ಕ ಪ್ಯಾರೆತನದ ವಿಶೇಷತೆದ ಮುಖಾಂತರ ಬಾಬಾಗು ಪ್ರಿಯಾಪನಂಚನೆ ನಿರಂತರ ಯೋಗಿ ಭವ ಯಾನು ಬಾಬಾಗೆ ಏತು ನ್ಯಾರೆ ಆದುಪ್ಪೆ ಇಂದೆತ ಲೆಕ್ಕ ನ್ಯಾರತನರ್ದು ಲಪ್ಪೋಡಾಪನು ಒಂಜಿ ವೇಳೆ ಒಂತೆ ನ್ಯಾರೆ ಆದಿತ್ತದು ಬಾಕಿ ತಿಕ್ಕದು ಬೂರುಂಡ ಅತ್ತಂಡ ಬೂರ್ನೆಟ್ಟು ಪ್ಯಾರೆ ಆತೆ ಆಪರು ಏರು ಸದಾ ಬಾಬಾಗ ಪ್ಯಾರೆ ಆದುಪ್ಪೇರು ಅಕಲ್ನ ನಿಶಾನಿಯಾದೊಂದು ಸ್ವತಃ ನೆನಪು ಪ್ರಿಯವಾಯಿನ ವಸ್ತು ಸ್ವತಃ ಅಂಚನೆ ನಿರಂತರವಾದ ನೆನಪೊಪ್ಪುಂಡು ಐನೆರದವರ ಮಕ್ಕಳು ಕಲ್ಪ ಕಲ್ಪದ ಪ್ರಿಯ ವಸ್ತು ಆದುಲ್ಲೇರು ಇಂಚಿನ ಪ್ರಿಯ ವಸ್ತು ಎಂಚ ಮರಪೆರೆ ಸಾಧ್ಯ ಏಪ ಮರಪೆರೆ ಪಂಡಿತ್ತಂಡ ಬಾಬರ್ದುಲ ಅಧಿಕ ಒವ್ವಾಂಡಲ ವ್ಯಕ್ತಿ ಅತ್ತಂಡ ವಸ್ತು ಹೆಚ್ಚ ಪ್ರಿಯ ಪಂಡು ತೆರಿವೇರು ಅಪಗ ಒಂಜಿ ವೇಳೆ ಸದಾ ಬಾಬಾನು ಪ್ರಿಯ ಪಂಡು ತೆರಿನಗ ನಿರಂತರ ಯೋಗಿಯಾದು ಬಿಡ್ಪೇರು ಸ್ಲೋಗನ್ ಏರು ತಮ್ಮ ಪುದರ್ ಮಾನ್ಯತೆ ಬೊಕ್ಕ ವೈಭವದ ತ್ಯಾಗ ಮಲ್ತದು ಬೇಹದ್ದದ ಸೇವೆಡುಪಿರು ಅಕುಲೆ ಪರೋಪಕಾರಿಲು ಆದುಲ್ಲೇರು ಅಚ್ಚ ಓಂ ಶಾಂತಿ.